ಬೈದ್ರಿ ಬೊಕ್ಕ ಬರ್ಸದ ಸುದ್ದಿ ಐತಿ. ಬಕ್ಕತ್ತಾಗಿಜ್ಜಿ. ದಾಯೆ? ದಾಯಪ್ರಂಡ ಕಪ್ಪಿದ ವಿಡಿಯೋ ಕಪ್ಪಿಗೆ ಡೈವರ್ಸ್ ಆಗಿತ್ತ. ಇವ ಕಪ್ಪಿಗೆ ಡೈವರ್ಸ್ ಆಯ್ನ? ಹೌದಾಯೆ? ದಾಯಪ್ರಂಡ ಒಂಜಿ ಕಪ್ಪು ಇದು ಒಂಜಿ ಕಪ್ಪದ ವಿಡಿಯೋ ವೈರಲ್ ಆಯ್ನ? ಸರ್. ಅವಾಗ ನನ್ನ ಬರ್ಸ ಬರೋಣ ಬೈಕು ಮತ್ತೆ ಅನ್ಕೋ. ನನ್ನ ಬರ್ಸ ಬರೋಣ ಅಂದ ನಿಂಗೆ ದೀನಿದ್ದೇನೆ ಆಯ್ತಲ್ಲ ನೀನಿಗ ಮದ್ನ ಅಣ್ಣ ಮೀಂದ ವಹಿವಾಟು ಕೊಡ್ತಣ್ಣ, ಮೀಂದ ವಹಿವಾಟು ಕೊಡ್ತಿ ಆಯ್ತಾ? ಬೆಳಿಗ್ಗೆ ಅಪ್ಪನೇ ವಹಿವಾಟು. ಗಂಡ ನನ್ನ ಮೀನಾಗೆಲ್ಲ ಬಾರಿ ಬಂಗ ಉಂಟು. ಅವಳ ಬೈದಲ್ಲ. ನೀ ಇರು ಪತ್ತು ಇಡೆ ಬೈದಾರತ್ತ ಇರು ಇಡದೇ ಬೈದಿ ನಿಜ. ಏನ್ ನೆತ್ತಿರ್ದೋರ ಬೈದು ಎನ್ನ 4 ಲೀಟರ್ ನೆತ್ತಿರ್ದು. ನೀ 4 ಲೀಟರ್ ಪೆರೆ ಎಂಕ್ಲು ಗಾಮ ಹೊಡೆದು ಎಣ್ಣೆ ತೆಪ್ಪು ನಾನು. ಪುನೀತ್ಗಳು ಗಾಂಡ ಹುಲ್ಲೇರು ಎಲ್ಲ 4 ಲೀಟರ್ ನೆತ್ತಿರ್ದೆ ಹಾಕುತ್ತ. ಅಂಕಲ್. ಎಲ್ಲ 4 ಲೀಟರ್ ನೆತ್ತಿರ್ದೆ. ಅಂಕಲ್, ಇವ್ನ 4 ಲೀಟರ್ ದೆಪ್ಪರ ಆಪುಜಿ. ಈ ಬರ್ತಾರತೆ ಈ ಪನ್ನೆರಡಾಗ ಇವ್ನ 4 ಲೀಟರ್ ದೆಪ್ಪರ ಆಪುಜಿ. ಅಪ್ಪ ಗಂಡ ರಡ್ಡ ಲೀಟರ್ ರಡ್ಡ ಕ್ಯಾಂಡಲ್ ಎತ್ತಿರ್ದೆ. ತಾಯಿ, ಎಂಕಲ್ ರಡ್ ರಡ್ can ದೆಪ್ಪಿರ್ತದೆ, ಎಂಕಲ್ ಕಂಟ್ರಿ ದೆಪ್ಪುನ. ಹತ್ತಿದ ಸುದ್ದಿ ದೆಪ್ಪಿರಬೇಕು ಯಾನ ಚಚ್ಚಲು ಏಪನೇ ಕಂಡು ಬರ್ಬೋದು ಇತ್ತು ಹೋಯ್ತು ಮಾಲು ದೆಪ್ಪಲೆ ಏನ್ ಮತ್ತೆ ಗಂಗಸರ ಬಿಡು. ಅಂಕಲ್, ಈರ್ನ ಗಂಗಸರ ದೆಪ್ಪರ ಆಪುಜಿ. ದಾಯಕಲ್ಲೆ ಈರ್ ಪರ್ತಾರತೆ, ಈರ್ನ ನೆತ್ತಿರ್ ದೆಪ್ಪರ ಆಪುಜಿ. ಈರ್ ಪರ್ತಾರತೆ ಸುರು ಈರ್ನ ಬಂಜಡಿ ಇತ್ತನ ಗಂಗಸರನ ದೆಪ್ಪೊಡು. ಗಂಗಸರ ಮುಟ್ಟಿ ಅಂದ್ರೆ ಯಾನ ಚಕ್ಕಡ ಓಂಗ್ ಓಂಗ್ ಇದು ರೊಟ್ಟ ಮುಗಿದಿ ಗಂಗಸರ ಬರ್ತಿದ್ದಿ ಗಂಗಸರ ಮುಟ್ಟಂಟಾಗತ್ತೆ ಓಡಿತ್ತು ನಾನು ಏನ ನೆತ್ತಿರ ಅಲ್ಪ ಅಲ್ಪ ಬಾಂಧಿ ಓಡಿತು. ಬಾಂದಿ ಅಲ್ಪ ಅಲ್ಪ ಬಾಂದಿ ದೆಪ್ಪರೆ ಎಂಕ್ಲು ಅದ ದಾರೆ ನೀರು ಬತ್ತು ನಾನು ನೀ ಅಂಚನೆ ಎತ್ತಿರ ದೆಪ್ಪರ. ಆಂಡ ಇರು ಬತ್ತಿನ ತೀರನ ಅಂಚನೆ ಕಡ ಪುಡ್ಜ ನಿಂಗೆ ಇಲ್ಲೇ ತಪಾಸಣೆ. ಇನ್ನು ಕಾರ್ ಬರ್ತದೆ ಅವು ಒಂಜಿ ಬಗ್ಗೆ ಮಾಡ್ಬೋದು. ದಾದಿ. ಅವೇ ಅಬರ್ಷನ್. ನಾನು ಅಬರ್ಷನ್. ಅಪಾಸನೆ ಹತ್ತು ಮಾರ್ರೆ ತಪಾಸಣೆ. ಅಂಚೆ ಮಾಡಿ. ಅವು ಇನ್ನ ಬಿ ಪಿ ಶುಗರ್ ಚೆಕ್ ಮಾಡು. ಸಿಸ್ಟರ್ ಇದೇನು ಮತ್ತು ನೀವು ಹೊಡೆದು ಆಗ ಟೈರ್ ಪಂಚರ್ ಮಾಡಿ ಮತ್ತು ಆ ಒಂಜಿ ಮೋಹನ್ ರಾಜನ ಗಾಡಿ ಅವ್ರು ಪಂಚರ್ ಆತ ಟೈರ್ ಪಾಡಿ ಗಾಲಿ ಪಾಡಿ ಪತನ್ ಬಿದ. ಇದು ಎಂಕೆ ಬೊಕ್ಕ? ಈರೆಗೆ ಬೊಕ್ಕ. ನಿಕುಲು ಟೈರ್ ಪಂಚರ್ಲ ಪಾಡುವ. ದಾದ ಇಂದು ಇಂದು ಪಂಚರ್ ಪಾಡ್ ನಾನೆ ಇಂದು ಈರ್ನ ಬಿ ಪಿ ಉಂಡ ಅಂತ ಚೆಕ್ ಮಾಡ್ಪುನ. ಓ ಇತ್ತೆ ಬಿ ಪಿ ಉಂಡು ಚೆಕ್ ಮಾಡಿ. ಇತ್ತೆ ಕಂಡಕ್ಟರ್ ಅಲ್ಲಿ ಕಂಡಕ್ಟರ್ ಹತ್ತಿ ಕಂಪೌಂಡರ್. ಇತ್ತೆ ಎಮ್ ಎಲ್ ಮ್ಯಾಕಿಂಟೋಸು ಪ್ರೆಸ್ಟೀಜ್ ಪೂರ ಉಂಡತ್ತ ಅವು ವೈಟ್ ಚೆಕ್ ಮಾಡ್ಬಾರು. ಕರ್ಮ ಇರ್ದಾಯಿ ಸಿಸ್ಟರ್ ಸೈಪರ್ ಸಿಸ್ಟರ್ ನೀ ಈ ಎಮ್ ಎಲ್ ಚೆಕ್ ಮಾಡ್ತೀನಂತಿ ಅವು ಈರ್ನ ಹೆಲ್ತ್ ಚೆಕ್ ಮಾಡ್ತಾರೆ ಕಂಪನಿಗೆ ಆರು ರಪ್ಪ ರಪ್ಪ ಕ್ಲೀನ್ ಇರು ರಪ್ಪ ರಪ್ಪ ಪಾನು ಐತಿ ಈರ್ನ ನೀ ಈರ್ನ ಫಾರ್ಮ್ ಪೂರ ಜಿಂಜೆ ಫಾರ್ಮ್ ಪೂರ ಜಿಂಜೆ ಗೊತ್ತಾಗತ್ತೆ. ವೈಟ್. ಸರಿ, ಇರಿಗೆ ಫಾರ್ಮ್ ಪಂಡ ಗೊತ್ತಿಲ್ಲ? ಫಾರ್ಮ್ ಪಂಡ ಈತ ಮಲ್ಲ ಶೀಟ್. ಸೀಟ್. ಈತ ಮಲ್ಲ ಶೀಟ್. ಈ ಸೀಟಿಗೆ ರೆಡ್ಡ ಪಚ್ಚುಡ ಬಂದು ಕಂಗ ಕೊರಡ. ನೇ ದಾಯ ಓವರ್ ಒಂದು ಸೈಪರ್ ಸಿಸ್ಟರ್ ನೀ ಈರ ಫಾರ್ಮ್ ಫಿಲ್ ಅಪ್ ಅಂತ ಐತಿ ಹಿಂದಿಡು ಪೂರಂಡು ಆರು ಕೇನು ರಪ್ಪ ರಪ್ಪ ಅಂದು ಈರು ರಪ್ಪ ರಪ್ಪ ಬಂದು. ಅಂಕಲ್, ಯಾನ್ ಪಟಪಟ ಹಾಕಿಮೆ ಇರು ಪಟಪಟ ನೋಡು. ಸರಿ ಅಂಕಲ್, ಇತ್ತೆ ಇರಿನ ಸುರೂತ ಪ್ರಶ್ನೆ. ಕನ್ನಡದ ಕೋಟ್ಯಾಧಿಪತ್ಯ ಈಗನ ಏನ್ ಮಾಡ್ರಿ? ಯಾನ ಫುಲ್ ಅಂಕಲ್, ನಾನಿತ್ತೆ ಇರ್ನ ಪಟಪಟ ಕೇಳ್ಮೆ ಯಾನ್ ಪಟಪಟ ಅಂತ ನೋಡು. ಅಂಕಲ್, ಇರೇನ ನಾ ನೀ ಇಂಚಿನಿ ಮಾಮತ್ತು ಮಾರ್ರ. ಮಾಮೇಲೆ ತಿರುಗೋತೇನೆ. ಆರು ಕೇನ್ ಈ ಪಲ್ಯ ಸಿಸ್ಟರ್ ಸರ್. ದಾದ ಗೊತ್ತಿಲ್ಲ ಮಾಮ ಮಾಮ ಪನಿಯರ ಎಂಕಲ್ ಪೊದು ಪಾತ್ರ ಬೈದನ ಯಾನ್ ಕೇಂದಿ ದಾದ ಈರೇನ ಪುದ ಪುದ. ಕುದೈಚ್ ಎಂಕಲು ಕೋರಿ ಸಾಂಕು. ನೇ ಪುದರ್ ಕೋರಿ ಲಚ್ಚಿ ಆರು ಕೇನ್ ನೀರ್ನ ಪುದರ್ ಎಂಚಾಂದು. ಎನ್ನ ಪುದರ? ಅಂದಿ. ಎನ್ನ ಪುದರು ಕೋಟ್ಯಪ್ಪಿ ಕೋಟ್ಯಪ್ಪಿ. ಪುದರ್ ಕೋಟ್ಯಪ್ಪಿಗೆ. ಸರಿ ಸರಿ ಅಂಕಲ್, ಇದು ಕೋಟೆ ಪಟ್ಟು ಕೋ ಅಂಕಲ್ ಕೋಟೆ ಪಟ್ಟು ಕೊಂಬುಂಡ ಕೊಂಬಿಜಿ ಆ ಕಮಲ ತಾಸುಂಡ ಕೊಂಬು ತಾಸೆ ಕಂಡ್ರೆ ಇಂದದ ಕೋಲದ ಆರ್ಡರ್ ತಿಂದ್ರೆ ಬೈದು ಅದೇ ನಾನು ಕೇಳಿದಾದ ಕೋಟು ಕೊಂಬುಂಡ ದಾದಾ ಕೋಟು ಕೊಂಬುಂಡ ಊರು ಮಿತ್ತ ಕಿತ್ತ ಇಂಚಿನ ಕಾತಿರ್ಲಿಲ್ಲ ಸಿಸ್ಟೆ ಯಾವ ಇರು ಗುಲ್ಲಪ್ಪ ಅಂತಿನ ನೀಲೇ ಬರಿ ಇರು ಪಾರ್ತಾರತ್ತ ಪಾರ್ತಿನ ನೆತ್ತಿರ್ದ ಖರಾಬ್ ಇದ್ದೆ ಡಾಕ್ಟರ್ ಸರ್ಜನ್ ಬರ್ಪೇನೆ ಐಕಿ ಇವರು ನನ್ನ ಪಂದು ಈ ಚಾನಲ್ ಹಿಡ್ಕೊಂಡು ಅಂಕಲ್ ನೀರು ಆಚೆ ಎಡು చెప్పులే చెప్పారు ಯಾನು ನಾಯ್ದ ಚಿನ್ನ ನಮ್ಮೇಳಿಯಲ್ಲಿ ಆತ ಸಾವಿರದ ಪುದರ ಕುಲಗರ್ಣಿನಿ ಕುಲಗರ್ಣಿ ಮನೋರ ಅನ್ನಾಗೆ ವರ್ಷಿನಿ ನೀನು ನನ್ನ ಹತ್ರ ಕಾಮಿಡಿಯಾ ತಮಾಷೆ ಮಾಡಿದ್ರು ಸ್ವಲ್ಪ ತಮಾಷೆ ಮಾಡಿದ್ರು ಅನ್ನಾಗ ಏನು ವಿಶೇಷ ಎಂತ ಗೊತ್ತಿಲ್ವಾ ನಿಮ್ಗೆ ಏನಾಯ್ತಾ ಅಷ್ಟು ಮರೆವಾ ಇವತ್ತು ಬ್ಲಡ್ ಕ್ಯಾಂಪ್ ಅಲ್ವಾ ನಿತ್ತಿರೋ ಕಾಂಪಿಟೇಷನ್ ಎಂತ ಕಾಂಪಿಟೇಷನ್ ಆಟೋಟ ಸ್ಪರ್ಧೆ ನಡೆಯೋದೆ ಇಲ್ಲಿ ಇವತ್ತು ರಕ್ತದಾನ ಶಿಬಿರ ಅಲ್ವಾ ಡಾಕ್ಟ್ರೆ ನೆತ್ತಿರ್ದಿಗೆ ಇರ್ತದ ಆ ಮತ್ತೆ ನಾನಿಗಳ ನೆತ್ತೆರ್ ತೆಗೆದಾಗಿದೆ ಆಗಿದೆ ಡಾಕ್ಟ್ರೆ ನಾನಿಗಳ ನೆತ್ತೆರ್ ತೆಗೆದಾಗಿದೆ ಆಗಿದೆ ನೆತ್ತೆರ್ ತೆಗಿರಿ ಕಲ್ಜ ಕಪಟೆಲ್ಲ ತೆಗೆಯಬೇಡಿ ಓಕೆ ಡಾಕ್ಟ್ರೆ ನಂಬಲಿಕ್ಕೆ ಆಗುದಿಲ್ಲ ಮನದ ವ್ಯಾಪಾರದ ಎಲೆಕ್ಟ್ರಿಷಿಯನ್ ಅವರನ್ನು ಕಂಕಣ ಆಪಣಿ ಇತ್ತೇವು ಡಾಕ್ಟ್ರೆ ಈ ನೆತ್ತಿರ ಗೊತ್ತಿಲ್ಲ ದಾನಿಲ್ಲ ಪಕ್ಕದ ಮಹೇಂದ್ರ ಸಿಂಗ್ ಧೋನಿಯ ಅನಂತರ ನೆತ್ತೆರ್ ತೆಗಿಲಿಕ್ಕೆ ಹೇಳ್ಬೇಡ ಎಂತ ಏನು ನೆತ್ತೆರ್ ತೆಗಿಲಿಕ್ಕೆ ಹೇಳ್ಬೇಡ ಏನು? ಮೊನ್ನೆ ಪುನರ್ಪುಳಿ ಜ್ಯೂಸ್ ಅಂತ ಎರಡು ಮಾಡಿ ನೆತ್ತೆರ್ ಕುಡಿದಾರೆ ರಕ್ತ ದೇವ ನೆತ್ತೆರ್ ಯಾವ್ದು ಪುನರ್ಪುಳಿ ಜ್ಯೂಸ್ ಗೊತ್ತಾಗುದಿಲ್ಲ ಅವ್ರಿಗೆ. ಗೊತ್ತಾಗುದಿಲ್ಲ. ಮಾರ್ಲಿರ್ಲಕ್ಕ ದಾನಿಗಳೆಲ್ಲ ಬೈದಾರ ಆ ದಾನಿಲ್ ಬೈದಿರು ಅಂದ್ರೆ ನೆತ್ತಿರ ಖರಾಬ್ ತಾನೆ ಗೇಟ್ ಒಳಗೆ ಬ್ಲಾಕ್ ಆತಲ್ಲ ರವಿಶಂಕರ್ ಎಲ್ಲ ಫೋನ್ ಒಂದು ಬರೋಡವ ಹತ್ತು ಡಾಕ್ಟ್ರೆ ಆರ್ ಪಾರ್ತೀರಿ ದಾದಾ ನೆತ್ತೆರ್ ಬರ್ತೀನಿ ಬೈದರೆ ನೆತ್ತೆರ್ ಬರ್ತೀನಿ ಬೈದರೆ ನೆತ್ತಿರ್ ಬರ್ರಿ ರಾಜನ ಬ್ರಹ್ಮ ರಕ್ತದೇನಿ ಕಿಂಗ್ಸ್ ಕಿಂಗ್ಸ್ ಅಂತ ಕುಡಿದಿದ್ದಾರೆ ಕುಡ್ದಿದ್ದಾರೆ ತುಂಬಾ. ನೀರು ಹೆಚ್ಚಾಗ್ತದೆ. ಯಾಕೆ ಸ್ವಲ್ಪ ಗೊತ್ತಿಲ್ಲ. ಅದು ಅವನ ಅಭಿಲೇಷ ಇವ್ರನ್ನ ಬೈದಾರ ದಾನಿಲ್ ಬೈದಿರು ಏನು? ಅವೇ ಕುಡ್ದಿನಲ್ಪ ಅವ್ರ ಕುದುರೆ ಕೋಟೆ ಬನ್ನಿ ನಮಸ್ಕಾರ ನಮ್ಮ ಜನ ನೆತ್ತರ ಕೊರವೆ ಸರಿ ಯಾನ್ ನೆತ್ತರ ಕೊರವೆ ಐತಿ ಊಟ ಬನ್ನಿ ಸರ್ ಸರಿ ಬಲ್ಲೆ ನೆತ್ತೆರ್ ಕೊರವೆ ಹೆಂಗ್ ಕುಲ್ಲೆದ ಕುರ್ತು ಕೊರವೆ ಆದೆ ಆ ಪತ್ರ ಕಟ್ಟೊಂದು ಕುರ್ತುಂಡಿಲ್ಲ ಅಲ್ಪ ಇದು ಅರ್ಜುನನ ಅರ್ಜುನನ ಅರ್ಜುನ ಯಾರು ಅರ್ಜುನ ಅಂತ ಬಲರಾಮೆ ಸರ್ಜನೆ ಡಾಕ್ಟರ್ ಸರ್ಜನ್ ಮಂಡ್ಯಾನೆ ಓ ಡಾಕ್ಟರ್ ಸರ್ಜನ್ ಈರ ಹಾ. ಡಾಕ್ಟರ್ ಏನ್ ಎಕಡೆ ಬೈತೆ ಈ ಮಾವು ನೆತ್ತಿರದೆ ಪೂಜೆ ಡಾಕ್ಟರ್ ಈ ರಾಂಡಲ್ಲ ಎಲ್ಲ ನೆತ್ತಿರದೆ ಪೂಜೆ ಡಾಕ್ಟರ್ ಈ ರಾಂಡಲ್ಲ ಎಲ್ಲ ನೆತ್ತಿರದೆ ಪುಲ್ಲೆ ನೋಡೋಣ ಸತ್ಯಮಲ್ಲಿ ಇನ್ನ ಬಿರಿಯಾನಿ ಉಗುರ್ದ ಪ್ರತಿ ನೆತ್ತೆರ್ದಪ್ಪ ಎತ್ತಿನ ಆಪತ್ರ ನೋಡು ಮಾಡು ನೋಡು ಅದು ಗುಬ್ಬಚ್ಚಿ ಹೀಗೆ ಮಾಡೋದು ಅರ್ಥ ಉಂಟಿಲ್ಲ ಡಾಕ್ಟರ್ ನೆತ್ತೆರ್ದ ಪಡ್ತೇನೆ ಭಾರಿ ಖುಷಿ ಅಣ್ಣಕ್ಕೆ ನಿನ್ನ ನೆತ್ತೆರ್ ದೊಡ್ಡ ನೆತ್ತೆರ್ ದೊಡ್ಡ ದಾದನ್ ಕೊಡಿದ್ರೆ ನೆತ್ತೆರ್ ದೊಡ್ಡ ನೆತ್ತೆರ್ ಕೊಟ್ಟು ಸೈ ಆಡು ಕಣ್ಣು ಕೊರ್ಲಿ ಕಣ್ಣು ಕೊಡ್ತು ಸೈ ಆಡು ಆ ಬರ್ತೀರಿ பார்த்து செய்யடு ಭಾರಿ ಖುಷಿ ಆಂಡ್ ಇತ್ತನ ನೆತ್ತರದ ಕೊಡು ಕಾಲಿ ನೆತ್ತೆರತ್ತು ಕಣ್ಣು ಕೊರ್ಲಿ ಕೈ ಕೊರ್ಲಿ ಮೂಕು ಕೊರ್ಲಿ ಬಂಜಿ ಕೊರ್ಲಿ ಜೀವ ಕೊರ್ಲಿ ಇಡೀ ಜೀವನೇ ಕೊರ್ಲಿ ಇಡೀ ಜೀವನ ಕೊಂಡಾಂಡ ಇಲ್ಲದ ತನ್ನ ಬ್ಯಾನರ್ ಹೊತ್ತವನ್ನ ಸತ್ಯ ಮಾಡಿ ಇಲ್ಲದ ಇದ್ದಲ್ಲ ಒಂಜಿ ಪುಂಡಿ ಕೊತ್ತೆಲ್ಲ ತಿಕ್ಕಾದ ಇಂಜಿನ ಕಾಡ ಬಂದ ಮಾಸ್ತೇನೆ ಇಲ್ಲದ ಅಪ್ಪ ಕೊತ್ತು ಹೊಡ್ತದ ದಾದ ಅವು ರಾಷ್ಟ್ರ ರಾಷ್ಟ್ರೀಯ ಬೇಜಾರ ಬರ್ತಾರೆ ರಾಷ್ಟ್ರದ ಗೊತ್ತಾಗ ಬೇಜಾಕರೆ ರಾಶಿ ಬಾರ್ದು ಕೊತ್ತಾರೆ ಅದನ್ನು ಆ ಉದಯ ಕಣ್ಣು ಸೂಡಂಟ ಕೊರ್ಕೆ ದಾದಂಡಲ್ಲ ಕಡೆಕ್ ದಲ ತಿಕ್ಕಾದ ಅವು ಲಾಸ್ಟ್ ಓವರಿನ ಚರ್ಮನ್ ಮತ್ತೆ ಕೊರ್ಪುನೀರು ಚರ್ಮನ ಕೊತ್ತೊಂದು ಇಲ್ಲದ ಆಟ ಮಾಡ್ಕೊಂಡು ಚಾರ್ಮೋಡು ಕಮ್ಮಂಡ ಬಂದು ತೋಲ್ ಬಂದು ಕೊಟ್ಟಾಗೆ ಅದೇ ಬಿಂಗಿರಿ ಬರ್ತದೆ ಅತ್ತೆ ಡಾಕ್ಟರ್ ಇಲ್ಲದ ದಲ ತಿಕ್ಕಾದ ಇಂಚಿನ ದಾರ ಕೊತ್ತಾರೆ ಒಟ್ಟಿಗೆ ರಾಷ್ಟ್ರ ಮತ್ತು ಅವರು ಬಂದು ಕೊಟ್ಟು ಕೊಟ್ಟು ಕೊಟ್ಟವ್ರು ಇತ್ತ ದಾದಾನ್ ಕೊಟ್ಟೆ ನೆತ್ತೆರ್ದ ಕೊಡುತ್ತೆ ನೆತ್ತೆರ್ದ ಕೊಡುತ್ತೆ ನೆತ್ತೆರ್ದ ಕೂಡ ಒಂದೇ ಪುಲ್ಲೆ ಅಂತ ತೋರ್ಪಾಡು ನೆತ್ತೆರ್ದ ದಾದಾನ್ ಕೊಡ್ತಾನೆ ಇನ್ನು ನೆತ್ತೆ ನೆತ್ತೆ ಸೇಫ್ ಆದ ತೀಯೋಳು ಸೇಪಾದ ತೀದು ಏನು ಕುಂದಾರಂಡು ಕುಂದಾರ ನಿಕುಲ್ ದಾನೆ ಓಲೆ ಬಲ್ಲ ಮಲ್ಪುನ ನಿಕುಲು ಖಾಲಿ ಗಾಣೋರ್ದು ಎಣ್ಣೆ ಜತ್ತುಂದಯ್ಯೋ ಕುಂದಾದು ಓಲೆ ಬೆಲ್ಲ ಮಲ್ಪರ ಎಂಕುಲುಲ್ಲ ಓ ಪೂಜಾರ ಎಂಕುಲುಲ್ಲ ಅಂಚಾತ ಮಾರ್ರೆ ಕುಂದಾದು ಸಪರೇಟ್ ಇದ್ದಿದ್ದು ಕ್ರಿಮಿ ಕೀಟ ನಾಶ ಮಂತರು ಕ್ರಿಮಿ ಕೀಟ ನಾಶ ಮಲ್ಪರ ನಿಕುಲ್ ದಾನೆ ಕಂಗಿಗೆ ಮಾಡ್ದು ಕೊಡ್ತಾರೆ ಅದೇ ಹೇಳಿ ಸತ್ಯ ಮಾಡ್ಲು ನಿಕ್ಕುಲು ನೆತ್ತಿರ್ದ ಪೆರ ಬೈದಿನ ಅತ್ತು ಕಂಗರ್ದು ಬಜ್ಜಿದ ಕತೆ ಮತ್ತೆ ದೊಡ್ಡ ಕ್ರಮ ಉಂಡಿ ಇತ್ತೆ ನಾನು ನೆತ್ತಿರ್ದ ಕೊಡುತ್ತೆ ಇತ್ತೆ ನೆತ್ತಿರ್ದ ಕೊಡುತ್ತೆ ನೆತ್ತಿರ್ದ ನೆತ್ತಿರ್ದ ಕೊಡು ಕುಂದ ಹೊಡುತ್ತೆ ಏನೈತೆ ನೆತ್ತಿರ್ದ ಇತ್ತೆ ನೆತ್ತಿರ್ದ ಕೊಡುತ್ತೆ ನೆತ್ತಿರ್ದ ಸೋಪು ಸ್ಪೆಷಲಿಸ್ಟ್ ಕೊಂಡು ಮಾರಲ್ಲ ಕೊಂಡು ಹೋದ ಗರ್ಗೆ ಆಯ್ತೀನಿ ಬಾರಿ ಸೋಪು ನೆತ್ತಿರ್ದ ಕೊಡ ಅಲ್ಲ ಪುದರ್ಗಾದ ಗೊತ್ತು ನೀರು ನಾಲ್ಕು ಜನ ಕೊಂತೆ ಡಾಕ್ಟ್ರೆ ನೀವು ಎಂತ ಹಾಗೆಲ್ಲ ಹೇಳುದು ಎಂತ ಕೊಂಡೋಗುದು ನಾಲ್ಕು ಜನ ನಾಲ್ಕು ಜನ ನಿನ್ನ ಕೊಂಡೋಗ್ಲಿಲ್ಲ ನೆತ್ತಿರ್ದಿಗೆ ಹಾಗೆ ಹೇಳಿ ಮತ್ತೆ ರೋಹಿತ್ ಮೋಹಿತ್ ಲೋಹಿತ್ ಅನ್ನೋ ಕೊಂಡೋಗ್ಲಿಲ್ಲ ಮತ್ತೆ ನೀವು ಹಾಗೆ ಕೊಂಡೋಗಿದ್ದ ಕೊಂಡೋಗಿ ಎಂತ ನೀವು ಹಾಗೆ ಸಾಯಂಕಾಲ ನನ್ನೊಟ್ಟಿಗೆಲ್ಲ ಬರುದಿಲ್ಲ ನೀನು ಎಂತ ಎಂತ ಹೇಳುದು ನೋಡಿ ಅಲ್ಲಿ ಪುಷ್ಪಕ ನೋಡ್ತಿದ್ದಾರೆ ನಿಮ್ಮ ಮಗ ಜಿಮ್ಮಿನ ನನ್ನ ಬರ್ಲಿಕ್ಕಿಲ್ಲ ಮತ್ತೆ ಎಂತ ನೀವು ಹಾಗೆಲ್ಲ ಹೇಳುದು ಒಟ್ಟಾರೆ ಹಾಗೆಲ್ಲ ಮಾತಾಡ್ಬೇಡ ನನಗೆ ಒಳ್ಳೇದಾಗಲಿಲ್ಲ ಬಿಡಿ ಅಲ್ಲ ಪುದರ್ ಗೊತ್ತೇನೆ ಅಲ್ಲ ಪುದರೆ ವರ್ಷಿನಿ ಮಣ್ಣು ವರ್ಷಿನಿ ವರ್ಷಿನಿ ಮೋಕಣಿಂಜಲ ಎప్పుడు ಗೊತ್ತಿರಿ ವರ್ಷಿನಿ ಎప్పుడు ವರ್ಷಿನಿ ವರ್ಷಿನಿ ಎದ್ದುವುದಲ್ಲ ಫ್ಯಾಮಿಲಿ ಸೇರ್ಸವರ ಎದುರುಡು ಬ್ಯಾಸರಣ ಎದುರು ಬ್ಯಾಸರಣ ವರ್ಷಿ ಅದೇ ಕೋಟೆ ಬಣ್ಣ ನೀರು ಎತ್ತಿ ಈತ ಮುಟ್ಟ ಬರ್ತದೆ ಎದುರು ಬೇಸರ ಇರುತ್ತೆ ಇನ್ನಿ ಮುಟ್ಟ ಬಣ್ಣಗೆ ಎದುರು ಬೇಸರ ಅದು ವರ್ಷದಿಂದ ಬಂತಿದ್ದ ನೀರು ಬರ್ತಾರೆ ಎದುರು ಬೇಸರ ವರ್ಷದಿಂದ ಬಂದಾರೆ ಐದು ನಿಕ್ಲಿಗೆ ಇರುವೆರಗಳ ನನ್ನ ಪ್ಯಾವರ್ಸಿಂದ ಎಪ್ಪುಲೆ ನೋಡಿ ಡಾಕ್ಟರ್ ಅವ್ರು ಎಂತ ಆಗಲಿ ಹೇಳಿ ನನ್ಗೆ ಒಳ್ಳೇದಾಗುತ್ತೆ ನಾವು ಹೋಗ್ತೀನಿ ಎಂತ ನೀನು ಅಷ್ಟು ದೊಡ್ಡ ತಗರ ವಿಚಾರ ಮತ್ತೆ ಎಂತ ಅದು ಕೊಟ್ಟು ನಡೆ ನೀನು ಮತ್ತೆ ಅದು ತುರುವಿನಲ್ಲಿ ಮಾತ್ರ ಅದು ಅರ್ಥ ಆಗುತ್ತೆ ನಿಮಗೆ ಅರ್ಥ ಗೊತ್ತಿಗೆ ಡಾಕ್ಟರ್ ಅರ್ಥ ಅನಂತ ಓ ಅಂಚ ಬಂಡ ಅನಾಥೇನ ವಕೀಲರೆಲ್ಲ ಬಂತೀರ ಕೋರ್ಟ್ ಪುಸ್ತಕ ಅವನನ್ನಿತ್ತೆ ಕೋಟೆ ಮನೆ ಅನಾಥೇನ ಎಂಕ ಕುಟುಂಬ ಜನ ಉಲ್ಲಿಗೆ ಉಂಟಲ್ಲೇ ಮಾರಿ ಕೋಟೆ ಬಣ್ಣ ನೆತ್ತದ ಕೊಡುತ್ತೆ ನೆತ್ತ ಕುಳ್ಳೆ ಬಿರಿಯಾನಿ ಒಂದು ಕುಳ್ಳೆ ಚಾರ್ ಮಾತ ಬಿರಿಯಾನಿ ಮತ್ತೆ ತೆಕ್ಕೊಳ್ಳಿ ಅವೇ ನೆತ್ತದ ಕುಳ್ಳೆದ ಹಾ ಬರ್ರಿ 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 ಏನು ಟೀಚರ್ ತುಯ್ಯ ಏನು ಅವ್ರ ಅಡ್ಡ ನಿಂತೀರ ಬಿಡಿ ಬಂದು ಮತ್ತೆ ನೀರು ಬರ್ದು ಹೋಯಿ ತೂಳೆಗಲ್ಲಪ್ಪ ಮತ್ತೆ ತುಲೆ ಅಲ್ಲಿ ಅವ್ನು ಏರೋಲ್ಲಿ ನಾನು ಅವರಲ್ಲಿ ತಾನೇ ಬರ್ತಾರೆ ಮುಲ್ಪ ರಕ್ತದಾನ ಶಿಬಿರ ನಡ್ಕೊಂಡು ಬಂದು ಗೊತ್ತಾಂಡು ಅಂಚ ನೆತ್ತರು ಕೊರ್ಕ ಬಂದು ಬರ್ತೆ ನಾನಿಂಚ ಕೇಂಡೆ ಬಂದು ಬೇಜಾರು ಮಾಡ್ತಾರೆ ಬಲ್ಲಿ ಕೇಳನೆ ಸರ್ ಕೈಟ್ ಕೋಲ್ ಪತ್ತೊಂದು ಇದ್ದಾರೆ ಅದ ವಿಷಯ ಅಂದು ಸರ್ ದಯಪಂಡ ಇಂಕ್ ರಡ್ಡು ಕಣ್ಣುಲ ತೋಜೊಂದಿಚ್ಚಿ ಕಣ್ಣು ತೋಚಿ ಆನ ನೆತ್ತರ ದಾನ ಮಾಡ್ಕೊಡೋದು ಬೈದಾರ ಅಂದು ಸರ್ ಅಜ್ಜಿ ಇರೇನ ಅಲ್ತೂರು ಇಡ ಮುಟ್ರ ಏರನ ಒಂಜಿ ಬರೋಡು ಈರನ ಎತ್ತರ ಕೊರ್ರೆ ಬೈದಾರ ಇರ ಇಲ್ಲ ಕೂಲರ್ ಹಾಕಿದೆ ಇಲ್ಲ ಕೂಲರ್ ಹಾಕಿದೆ ಇರೇಗಿ ಅಂದು ಸರ್ ಇದು ಪಂಪಿನ ಪಾತೆರ ಸತ್ಯ ಆಂಡ ನಟ್ಟುನಯೇ ದೇವರಿಗೆ ಕಾಣಿಕೆ ಪಾಡಿರ ಬಲ್ಲಿ ಬಂದಿಚ್ಚತ್ತೆ ಆ ದೇವರು ಕಣ್ಣು ಪಂಪಿನ ಎನ್ನ ಪ್ರಧಾನ ಅಂಗನೇ ಬೆಂಗಾದೇರು ಇನ್ನು ಕೊಡ್ತಿದ್ದೇರು ಆಂಡ ಈ ಜೀವಡು ನೆತ್ತರು ಕೊಡ್ತೇವೆ ಈ ನೆತ್ತರನ್ನು ಯಾನ ದಾನ ಮಲ್ತದು ನಾನಿಲ್ಲದ ಸಂತೋಷಂತೂ ಒಲ್ಲೆತ್ತೆ ಈ ಲೋಕದ ಸುಂದರ ಪ್ರಪಂಚನು ಈ ತುಳುನಾಡದ ನಡಪಿನಂಚಿನ ಕೋಲ ಕಂಬುಲ ನೇಮ ನಿರಿ నేను మాత తూయ రామంది ఎన్నంచిన అవేతో జనకులు లేరు. అట్లే మా తంతులు కన్ను దానం అంతదు దాయక బల్పాపు చేస్తారు. ఏంటరా ఆరు పండిన ಪಾತ್ರಕ್ಕೇಂಡರ ಇದು ಮಾನವೀಯತೆ. ಮನುಷ್ಯಂತ ದಾದ ಪಂಡಿದೆ ಮೆರಳು ತೂದು ಕಲ್ಪಡು ಕಣ್ಣದ ಬಲ್ಪು ತೋಚಿ ಆಂಡಲ ಸಮಾಜ ಕೊಂಜಿ ಸೇವೆ ಮಲ್ಪಡುದು ಯೋಚನೆ ತೀತಿರುತ್ತೆ. ಐಕ್ ನಮ್ಮ ಬೇರೆಗೆ ತರತಕ್ಕವರು ಬೇರೆ ಕಾಯಿ ನಮ್ಮ ವ್ಯಕ್ತಿ ಅತ್ತೆ ನಮ್ಮ ಆದರ್ಶ ವ್ಯಕ್ತಿ. ಯಾರೊಂಜಿ ಪಾತ್ರ ಕೇಳೋಳಿಲ್ಲ ಕೇಳಿ ಸರ್. ಒಂಜಿ ವೇಳೆ ಈರೆ ಎಂಗ್ಲಿಗೆ ದಾದಣ್ಣ ಪನ್ನೊಂದು ನಾನು ಇತ್ತಿಲ್ಲ ದಾದಂಡು ಪನ್ನೀರ ಬಯಕೋರ ಸ್ವಾಮಿ. ಮಾತಾಡಲ ಎನ್ನ ಕೈ ಮುಗಿದು ಒಂಜಿ ವಿನಂತಿ, ಈ ನಮ್ಮ ಜೀವಡ್ದು ಪ್ರಾಣ ಪೋಯಿ ಬಕ್ಕ ಈ ಜೀವ ಪುನನೆ ಪವಿತ್ರವಾದ ಈ ದೇಹದ ಪವಿತ್ರವಾದ ಅರಟ್ಟು ಕಣ್ಣನ್ನು ಮಣ್ಣು ಮಲ್ಪು ಹಿಡ್ದು ಅತ್ತಂಡ ಒಣ್ಣೆ ಮಲ್ಪು ಹಿಡ್ದು ಗಂಟೆ ಜೀವకు ದಾನ ಮಲ್ತದು ಅಕಲ ಬಾಳುಡು ಇಕಲ ಮಾತ ಒಲ್ಪಾಯರದ ಬಲ್ಲಿ. ಕೇಂದ್ರ ಕೋಟೆ ಬನ್ನ ಅವ್ರ ಪಣ್ಣಿನ ಪಾತ್ರ ಕೇಂದ್ರ ಭರ್ತ ಪಾತ್ರ ಅರ್ಥ ಇದ್ದು ಪಾತ್ರ ಏತಿ ವ್ಯತ್ಯಾಸ ಉಂಟು ಗೊತ್ತಿದೆ. ಕಣ್ಣನ್ನು ಮಣ್ಣು ಮಣ್ಣು ಮನ್ಪೊಚ್ಚಿ ಏಳಗಾಂಡ ರಟ್ಟು ಜೀವಗು ಕೊಲ್ಪಾಲೆ ಕಣ್ಣನ್ನು ಗಾದೆ ಉಂಟು. ಎಂಚ ಜೀವ ಹೋದ ಮೇಲೆ ಅಸ್ಥಿ ಗಂಗೆಯ ಪಾಲು, ವಸ್ತ್ರ ಅಗಸನ ಪಾಲು, ಆಸ್ತಿ ಮಕ್ಕಳ ಪಾಲು, ಜೀವ ಯಮನ ಪಾಲು. ನಾ ಮಾಡಿದ ದಾನ ಧರ್ಮ ಮಾತ್ರ ನಮ್ಮ ಪಾಲು. ಐಕ್ಯ ಮನ್ಪುಳಿ ದಾನ ಮನ್ಪುಳಿ ನೇತ್ರದಾನ ಮನ್ಪುಳಿ. ನೇತ್ರದಾನ ಶ್ರೇಷ್ಠ ದಾನ.